ದೊಡ್ಡ ಇತ್ತೆ ಇಂಜಿ ಚಳಿಗಾಲ ಆದುಪ್ಪು ಆ ಶೀತ ನೆಗಡಿ ಅತ್ತನಾಂಡ ಕಫ ಜ್ವರ ಮಾತ್ರ ಜಾಸ್ತಿ ಬರ್ಪುನ ಚಿತ್ತನ ಪುರ್ತಿ ಇತ್ತೆ ಇತ್ತೆದ ವೈರಲ್ ಜ್ವರ ಅಂದ್ ಪನ್ಪ ನಮ್ಮ ಪಂಡ ಏತ್ ಮರ್ದು ಮಂತನಲ್ಲ ಕಮ್ಮಿ ಆಪುಜಿ. ಕಮ್ಮಿ. ಆಂಡ ನಮ್ಮ ಇಲ್ಲಡೆ ಒಂಜಿ ದಾದ ಮರ್ದು ಮನ್ಪೊಲಿ ನಮ್ಮ ಶೀತ ಅವಡ್ ಕಫ ಇಂಚಿತ್ತಿನ ಈರ್ ಪನ್ಪಿನಾಂಡ? ತಪ್ಪು ಮತ್ತು ಪಾಡ್ತದೆ, ಕಷಾಯ ಮಲ್ತ ಪಾಡೋದು. ಅಂತೆ ಶುಂಠಿ, ಎಡ್ಡೆ ಮುಂಚಿ, ನಾಲ್ ಓಮ, ಶೀತ ಕಫ ಬತ್ತಂದೆ. ಬೊಕ ಕಫ ಕೆಂಡ ಗರ ಗರ ಆಪುನೈಕ್ ಐಕ್ ಕುದಿತ್ತ ಮರ್ತುಂಡು. ಕಡೆದು ಏನು ಮಾತ ಕೊರ್ತೆ, ಗುಳಿಗೆ ಬಲ್ತ. ಓ ಅದೇ. ಬಜಿ ಬಂದಿಗೆ ನಿಂಗೊಡೈನು ಒಣಸು ಮೀನು ಮಲ್ಪರ ಬಲ್ಲಿ. ಕೆಲವು ಕಫ ಕಕ್ಕುಂಡು. ಜೋಕ್ಲಿಗೆ ಏತ್ಕೊಳ್ತಾರೆ ಕೊಡಂಜಿ ಒಲ್ಲ ಮದ್ಮೆದಾಗಲೂ ಒಣಸು ಮಲ್ತಾನಿಗೆ. ಕಾಜಿದ ಅಂಗಡ್ದಾರು ಅಂಗಡ್ಡು ಜನ ಮಸ್ತ್ ಇತ್ತನಿಗೆ. ಬೇರೆ ಹೋಗ್ತಾನೆ ಬುಡದಿರ ಬಂದಾಗೆ ಒಣಸು ಇದೆ ಕೊಣದು ಬಲ್ಲ ಬರ್ದಾಪುದು. ಜನ ಉಂಡು, ಒಣಸು ಮಲ್ತಾನ ಸೈಪೆರನು ಇದೇನಂದ್ರೆ ಹೋಟೆಲ್ ಕೊಂಡು ಯಾವ ಡಾಕ್ಟ್ರ್ ಬಣ್ಣ ಸೇಕದಲ್ಲ ಅಂತೀನಿ. ಮೂಜು ಸರ್ತಿ ಗಳಿಗೆ ಕೊಜಿತ ಮರ್ತು ಕೊರ್ನೇನೆ ಉಂಟು. ಇತ್ತೆಲ್ಲ ಬಂತು, ಬಿಸಿಲು ಉಂಟು. ಅಂಗಡಿ ಸಸಿದಾರ ನಂಬಿಕೆ ಎಂಚ ಸೊಮ್ಮತ ಜವನ್ನಿ ಅಜ್ಜೇ ನಾನು ಬರ್ತಾರೆ ಬಂತು. ಎಂಗ್ಲಿನಿ ಈರೇನು ಪರಿಚಯರ ಕಾರಣ ನೀವು ಹರೀಶ್ ಅನ್ನೆ ಬಂದು ಕೊಣಾಜದ ಊರುದಾರ್. ಅಂಚ ಅರ್ನಂಜಿ ಆ ಧರ್ಮಪತ್ನಿಗೆ ಹುಷಾರಿಜ್ಜಾನ್. ಎತ್ತೋ ಸಾವಿರ ಕಟ್ಲೆ ಖರ್ಚು ಮಂತೇರಿಗೆ ನಮ್ಮ ಮಲಮಲ್ಲ ಡಾಕ್ಟರ್ ನಾಡಿ ಮತ್ತು ತೋಷ್ಪಾದ್. ಏತ್ ಡಾಕ್ಟರ್ ನಾಡಿ ಪೋಂಡಲ ಆ ಒಂಜಿ ಸೀಕ್ ದಾದಂದ್ ಗೊತ್ತಾತಿಜಿ, ಅತ್ತ ನನ್ನ ಕಮ್ಮಿ ಅವಂದಿಚ್ಚಾನಿಗೆ. ಅಂಡ್ ಹೊರ ಇರ್ನಾಡಿ ಬತ್ತೇರಿಗೆ ಯಾರು ಬತ್ತದು 200, 250 ರೂಪಾಯಿದ ಉಲಾಯಿ ಮೂಜಿ ನಾಲ್ ದಿನ ಟಾರ್ನ ಸೀಕ್ ಕಡಿಮೆ ಆತನ ಪನ್ಪಿನ ಚಿತ್ರನ ಪರಮ ಸತ್ಯನ ಎಂಕಲ್ನ ಕೆಬಿ ಕಾರ್ ದಿಂಜಾದೀರ್. ಏತು ಜನ ಏತು ಜೋರ ಆಯ್ನಕ್ಲ ಆತಂದೆ. ಇತ್ತೆ ಇತ್ತೆ ತೀರಿ ನಿಧಾನ ಅಲ್ಪನ ಕೇಂದ್ರ ಗೊತ್ತ ಜಪ್ಪರ್ಲ ಬಡ್ಪುಜೇರು. ಅಜ್ಜಿ ಬಲ್ಲೆ, ಬಿಡೈ ಬಲ್ಲೆ, ಈರ ಕೊರ ತೂಲೆ ಅನ್ಕಿಲ್ಲ ಉಂಡು. ಕೊರಂದ ಹಾಪುಂಡ ಬತ್ತಿ ಬುಕ್ಕ ತೂಯಿ ಬುಕ್ಕ ಕೊರಂದ ಹಾಪುಂಡ ಕೊರ್ದಿರವು. ನಮ್ಮ ತಪ್ಪು, ನಮ್ಮ ಮಿತ್ತು ಅರ್ಪಣೆ. ಅದು ದೊಡ್ಡ ಅಂತ ಇತ್ತನೇಟ ದೇವರ ನಡಪುಡ್ಲೇರು ನನ್ನ ದಾನ. ದೊಡ್ಡ ಕರಿನ 50 ವರ್ಷದಿಂಚ ಇರು ಆ ಮರ್ದನ ಕೊರೊಂದುಲ್ಲಾರ ಮಾತಿರಾಗಿಲ್ಲ. ಅಡಿ ಇತ್ತೆ ಮುಟ್ಟಲು ಇರ್ನ ಬಾಯಿರ್ದು ಬರ್ಪುನ ಚಿತ್ರ ಪರಮ ಸತ್ಯದಾದ ಬನ್ನಗ ಏನ ಕೈಡ್ದು ಕೊರ್ಪುವನು ಯಾರು ನಮ್ಮ ಚಿತ್ರ ದೈವ ದೇವಿಯರು ಬಂದು ಈಗುಲ್ನ ಇಲ್ಲ ಕೈತೊಳ್ಳೆ ಅನಾದಿ ಕಾಲದಿಂಚ ಆರಾಧನೆ ಮಲ್ತೊಂದು ಬರಂದು ಪುನ ಚಿತ್ತಿನ ಬಾರಿ ಕಾರ್ಣಿಕದ ದೈವ ಶಕ್ತಿಲು ಕಲ್ಲುಟ್ಟಿ ಪಂಜರ್ಲಿ ಅದುಪ್ಪು, ಕೊರತಿ ದೈವ ಅದುಪ್ಪು. ఒకళ్ళ ಮಾತ ಅನುಗ್ರಹ ಇತ್ತಿನಟ್ಟಿ ನಾನು ಇತ್ತೇಗ್ಲ ಸೀಕ ಸಂಕಟಕ್ಕೆ ಮರದು ಕೊರೊಂದಲ್ಲ ಪನ್ಪಿನ ಚಿತ್ತನ ಪಾತ್ರೆ ಇರ್ನ ಬಾಯ್ದು ಬರ್ಪುಂಡು. ದಾದ ಕಾರ್ಣಿಕ ದೊಡ್ಡ ಮುಲ್ತ? ಸಾಯ ಮಾ ಕೊಡ್ತೇವೆ. ತ್ರಾನೆಲ್ಲ ಕಲ್ಲು ಗಟ್ಟಿ ಆತ ಬರ್ತದೆ. ಜನ ಬಂದಾಗ ನಾಲ್ಕು ಹೇಳ್ತೇವೆ ಅಂತ ಲಕಡೆ ಕೊರ ಶಕ್ತಿ ಕೊಡ್ತೇವೆ. ಅಂಚ ದೊಡ್ಡ ಆ ದೈವ ದೇವರಿಗೆ ಕೈ ಮುಗಿದೆ ಇರ್ನ ಕಾಂಡದ ದಿನ ಪ್ರಾರಂಭ ಆಪುಂಡು. ಕೊಡ್ಪಣ ತ್ರಾಣ ಕೊರ್ಲೆ ಲಕ್ಕರ್ಲೆ ಇರ್ಲ. ದೊಡ್ಡ ಇತ್ತೆ ಇಂಗ್ಲೀಷ್ ಮರ್ದು ನಮ್ಮ ದಾದ ಅನ್ಬೋತುಲೆ ಅವೇನು ಇಂಚ ತಯಾರು ಮಲ್ಪೇರು ಅತ್ತ ನಾಡ ಐಕೆ ದಾದ ಮಾತ ಪಾಡುವೇರು. ಅವೇನು ಮಾತ ಇಂಕುಲು ಈ ಸೋಷಿಯಲ್ ಮೀಡಿಯಾ ಸಾಮಾಜಿಕ ಜಾಲತಾಣ ತೂವೊಂದುಪ್ಪುವ. ಆಂಡ ನಾಟಿ ವೈದ್ಯರು ಇತ್ತೆಗ್ಲ ಪ್ರಕೃತಿನೇ ನಂಬುದು ಮರ್ದನ್ ಕೊರ್ಪುನಕುಲು ಪಂಡ ತಪ್ಪಾ ಬಂದು. ನಮ್ಮ ಆ ಒಂಜಿ ಆ ಕಷಾಯ ಆವಡ್, ಅತ್ತ ಬೇನೆಗೆ ಒಂಜಿ ಎಣ್ಣೆ ಆವಡ್, ಸರ್ಪ ಸುತ್ತುಗ ಆವಡ್, ಅತ್ತ ಮೇಯ್ಟ್ ಬೂರ್ನೆಕ್ ಆವಡ್, ಆ ಇರ್ನ ಮರ್ದು ಪೂರ ಅವು ಎಂಚ ತಯಾರು ಮಲ್ಪುವರು ಬಂದು ದೊಡ್ಡ? ಮತ್ತೆ ಮಲ್ಪುಂಡೆ, ಇಲ್ಲಲ್ಲಿ ಮಲ್ಪುಂಡೆ. ಹ್ಮ್ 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 ಹೂ ಅವು ಮತ್ತು ಸುತ್ತು ಬಂತು ಮಲ್ಪಣ. ಆ ಇಲ್ಲಡೆ ತಯಾರು ಮನ್ಪುನು? ಹ್ಞೂ, ಇಲ್ಲಲ್ಲಿ ಬರ್ತದೆ. ಅವೇನು ಕುಟ್ಟುದು ಮಾತ? ಅದಕ್ಕೆ ಪೊಡಿ ಮಲ್ಪು ಮತ್ತು ಎಣ್ಣೆಗೆ ಬೇತೆ ಕಡೆದು ಸರ್ಪ ಸುತ್ತಗು ಲೇಪಗು ಕಡೆಯೋದು. ಮತ್ತು ಇಲ್ಲಲ್ಲ ಮರ್ದಲ್ಲ ಮತ್ತು ಐಕೆ ಪಾಡೋದು. ಮತ್ತೆ